ನಮ್ಮನೆದ ಮಗೇನು ಗೊತ್ತಾಯ್ತು ಈ ವಾ ಜನ್ಮಡಿ ಇಂಕ್ ಮಗೆ ಅದು ಬುಟ್ಟ ಯಾನ್ ನಿಕ್ ದಾದ ಅನ್ಯಾಯ ಮಂತೆ ಅದು ಎನ್ನಾತಿಗೆ ಉಂಡುದು ಬರ್ಕಾನ್ ಲೆಕ್ಕ ಬಡ್ನಾಗ ಈ ನಮ್ಮನೆ ಒಯ್ತೊಂದು ಬತ್ತತ ದಾತ ತಪ್ಪು ಅಂತೇನು ಹೊಸ ಹೊಸ ಜೋಡುತ್ತನು ಪಾಡ್ರಿ ಅಡ ಆಯ್ಜಿ. ಜೋಡು ಬೋಣ ಮಲ್ಲೆಜ್ಜಿ ಕವರ್ದ ಕಾಸಂಚೆನುಂಡು. ಯಾನ್ ಎರಡ ಬಾತೇರ್ನೆ ಇಂಗೆ. ಮಲ್ಲ ಸುಬಗಲಕ ಬತ್ತಾರತ ರಿಕ್ಷಾದ ಬಾಡಿಗೆ ಏರಿಯೆ ಕೊರ್ಪು. ರಿಕ್ಷಾದ ಬಾಡಿಗೆ ಅಂದ್ರೆ ಅಮ್ಮೆ ಕೊರಡು. ಬೊಕ ಈರೇರಿಗೆ. ಯಾನತ? ಅತ್ತಿ ಯಾನ್ ಎನ್ನ ಫ್ರೆಂಡ್ ನ ಮೆಗ್ದಿನ ಮದ್ಮೆಗ್ಲೆ ತೊಂಪು ಆಯ್ತ. ಅವಳು ಪೋತಿ ಎಂಕ್ಲ ಬೇಲೆ ದಾದ ಸೀದಾ ಪೋಡು ಸರ್ಬತ್ ಬರೋಡು ಕವರ್ ಕೊರಡು ವಿಶ್ ಮಲ್ಪೋಡು ಸೀದಾ ಒನಸ್ ಮಲ್ದು ಸೀದಾ ಬರೋಡು. ದಾದ ಮಂತೆ? ಅವಳು ಇರ್ನ ಅವಲ್ಪ ಕುಲ್ಲೊಂದು ಎಂಜಿನ ಅಧಿಕ್ರಮ ಸಂಘ ಎಂಜಿನ ಇರ್ನ. ಓ ಪುಣ್ಯ ಅದಿಗ. ಅಲ್ಪ ಒಂಜಿ ಪೊಣ್ಣಗ ಮಸ್ತ್ ಪ್ರಾಯ ಆದಿತ್ತಂದು ದಾನ್ನ ಒಂಜಿ ಪೊದು ಬತ್ತಂದು ಆಂಡ್ ಅಂಚಲ್ಪ ಒಂಜಿ ಜನ ತಿಕ್ಕನ ಆತ ಪಂಡೆ. ಆ ಜನ ಇರ್ನ ನೀರೇ ಗೊತ್ತುಂಡ? ಏರವ? ಅವು ಆಣ ನಮ್ಮೆರಿಗೆ ಅಲ್ಪ ಗಲಾಟೆ ಶುರು ಆತು ಗಲಾಟೆ. ಆ ಗುಂಪುದ ನಡುಟೀರೇನು ಹೋಯ್ತೊಂದು ಬರ್ತೀನಿ ನನ್ನ ಒಂಜಿ ಮದ್ಮೆಗ್ಲ ಇರಲ್ಲೇ ತೊಂಬ ಪೂಜಿ ಮೂಲೆ ಮೂಲೆ ಅಟಿಲ ಅನ್ಬಿಡು ಮೂಲೆ ಒಣಸ್ ಮೂಲೆ ಜೆಪ್ಪುಡು. ದಾಯವೆ ಈ ನಮ್ಮನೆ ನೆನಪು ನಿಜವಾದ ನಿನ್ನಡನಿಕೇನು ಈ ನಮ್ಮ ಮಗೇನಾ? ಎಂಚ? ಈ ನಮ್ಮ ಮಗೇನ ಅನ್ಗೆ. ಅತಿ ಈರ್ ಪಂಡರ್ ನಾನು ಒತ್ತೊಂದೆ ಮಾರ. ಈ ನಮ್ಮ ಮಗೇಂಬೆ. ಅದೇ ಎಂಚ ಪುಟ್ಟೊಂದರ್ ಮಾರ. ಏರೆಗೆ? ಅಂಚ ತೀರೆ ಜ್ಞಾನ ಎಂಚ ಪುಟ್ಟೊಂದೆ ಅಂದ್. ಮರ್ಕಮೆ. ಏರ್ ಪ್ರವೀಣ? ಮರ್ಕ ಆಪುಣ ಮೇ. ಆ ಮರ್ಕ ಐಕದಾದ ಹೊಡಿತೆ. ಬಾಜಿಲ್ ಬೋಡ್ ಮಗ. ಓ ದೇವ ಈ ನಾಮ್ನೆ ಬಿಪುಟ್ ಬಾತ್ ಇರ್ತಿ ಇರಗಿತ್ತೆ ಬಾಜಲತ ಇರಗೊಂಜಿ ಜ್ಯೂಸ್ ಕಂತ್ ಕೊರ್ಪೆ. ಜ್ಯೂಸಾ? ಹೂ ಮಗ. ರೈಸ್ ಜ್ಯೂಸ್. ರೈಸ್ ಜ್ಯೂಸ್ ಬಂಡವು ಮಗ. ಅವು ತೇಲಿ ಭಾರತ ಸೈಯಡಿರು. ತೇಲಿಯಾ? ಅಲ್ಲ ಜಂತಲೆ. ತೆಲಿಯಾ? ಎಂಚಿನ ಮಗೇಂಬೆ ಈ ದಾಯಿ ಈ ನಮ್ಮನೆ ಕಂಟೆಂಟ್ ಬತ್ತೊಂದಿಲ್ಲ ನಿಂಗೆ ಕಂದ ಜಾಪುಜಿ. ನೀ ನಿರ್ನ ನಿರ್ಕನ ನಿಂಗೆ ಗೊತ್ತು ಕೊಡ್ತಾರೆ ಪಂಡೆಟಿಗೆ ಕಾರು ಬರ್ತನೆ ಆತೇನ ಆಣ ಏತಲ್ಲ ನಮ್ಮ ಮಗೆತ್ತ. ಪಕ ಯಾನೇರಿ? ಈ ಮಗಿ. ಪಕ ಓ ನೀರು ಇಂದು ಜಾನಕಿ ಅಕ್ಕನ ಮಗಿ. ಹಾ ಜಾನಕಿ. ಜಾನಕಿ ಬಂಡಿ ಬೆಟ್ಟಿಗೆ ಶಕ್ತಿಮಾನ್ ಲೆಕ್ಕ ತಿರ್ಗೊಂಡು ಸೀದಾ ಕದ್ರಿ ಪಾರ್ಕ್ ಹೋದ ಉಂತಲಿ ಜಾನಕಿ ಅಕ್ಕನ ಕೋಡಿ ಮಜಲ್ದ ಜಾನಕಿ ಅಕ್ಕನ ಮಗೆ ಬಾಯಿ ಬರ್ಪುಜೆ ದಾನೆ ಬತ್ತಿಂದಾನೆ ಆ ಮದಿಮೆ. ಹಾ ಜಾನಕಿಗೆ ಮದಿಮೆ. ಇರ್ನ ಜಾನಕಿ ನಿಂತ ಉರುಳಿದ್ದಿದ್ದು ಕೆರ್ರನ್ನು ಬರ ಜಾನಕಿನ ಬಿಟ್ಬಾರಿ ಮದಿ ಮೇರೆಗ್ ಮದಿ ಮೇರೆಗ್ ಆ ಮದಿಮೆ ಆಗಿ ಬಕ ಮದಿಮೆ ನಿಕ್ಕಿ. ಹಾಗೆ. ಬಕ ಅವು ಜನ ಇರು ಆ ಮದಿಮೆ ನಿಕ್ಕಿ ಕೊಣಪುಣೆ ಅಂಚತ್ ರಿಕ್ಷಾ ಆ ಕಾಕ ಹಾ. ಕಾಕಜಿ ಕೊಡ್ತಾಂಡತ್ತ ಪೋಯಿನಮ್ಮ. ಅರೆ ಅರೆ ಪೋಪುನು ಸೀದಾ. ಮಗ ಕಬಡ್ಡಿಗೆ ಬೇರುಂಡೆ ಮುಲು. ಅಂಚತ್ತೆ ಓಳು ಮದ್ಮೆ ಅವಳು. ಆ ಅನ್ನ ಜನ ಗೊತ್ತಾಂಡ? ಹೆಂಗ್ ಗೊತ್ತಾದ್ ನಾನೇ ಗೊತ್ತಾ ಅಂದೆ. ಕಂಡೋಡುಗೆ. ಮದಿಮಲಿ ಬಕ ಕಂಡೋಡು ಬಂಡರು. ಕೆಟ್ಟಿನ ಸೈಪಣ್ಣ ಮಾರಿ. ಬಕ ಇಂಜಿನ. ಕಂಡೋಡು ಕಂಡೋಡು. ಆ ಕಂಡೋಡು ಮಾತ್ಮೆ. ಕನ್ನಡ ಮಾತ್ ಮೇರೆ ಆಟ ನಂದು. ಬಕ ಇಂಜ. ಆ ಪಂಡಿ ದಾದಾ. ದಾದಾ. ಬೇ ಬೇ ಬೇ. ಅಂಚೆ ಮಾಡ್ಬೋದು. ರಂಗೋಲಿ ರಂಗೋಲಿ ಬೀಸ್ನೋಡ್ದ. ಓದ್ಯ ರಂಗೋಲಿ ಓಟ್ ಹೇಳು ಮಾತ್ಮೆಗೆ ಪಾಪ ರಂಗೋಲಿ ಗೊತ್ತಲ್ಲ. ಕಾಕಜಿ ಕೊಡ್ತಾಂಡತ್ತ ಪೋಯಿನಮ್ಮ. ಅಲ್ಲ ಗುಡ ಹೋಗು ನಿಕ್ಲ ಗೊತ್ತೇನ ಪುರ ಒಂದು ಪೊಣ್ಣು ಅಲ್ತ. ಸಮ ಪೊಣ್ಣು ಅಲ್ಪ ಆ ಬೋಡಿತ್ತಿನ ಇರಕ್ ಬೋಡಿತ್ತಿನ. ದಾದನೆ? ಆ ದಾದ ಪಣ್ಣಿ ದಾದ ನಾನಾಮಿನಿ ಕೇಂಡ ಮೋನೆ ಬಾಪು ನನ್ಬಿಟ್ಟು ಕಲ್ಲಿಡಾಕ್ವೇನ್. ಇಂಚ ಮಾತ್ರ ರಜಂತ ಮುಸುಂಡು ತರ್ತ ಮಾಡಿ. ಅತ್ತ ಆ ಪಂಡಿ ದಾದ ಆತ್ಲ ಅಂದ. ದಾದ, ದಾದ. ಆ ಪಂಡಿ ಇಂಚ ಪಂಡ ದಾದ. ಇಂಚ ಪಂಡ ದಾದ. ಪಂಜಿ. ಪಂಜಿ. ಆ, ಇಂಚ ಪಂಡ ದಾದ. ಕಲ್ಲು. ಆ ಪಂಜಿ ಕಲ್ಲು ಪಂಜಿ ಕಲ್ಲ ಪೊಣ್ಣು ಮಾರೆ. ಪಂಜಿ ಕಲ್ದು ಅದು ಸುಲಭ ಎತ್ತನ ಮಾರೆ. ದಾಂಡತ್ತ ನಮ್ಮ ಪೋಯ್ ಬಲ. ಏ ಎಂಕ್ ಒಂಜಿ ಕೇಂದ್ರ ಇತ್ತು. ಒಂಜಿ ಒಂಜಿ ಕೇಂದ್ರ ಎಂಜೊಂದು ಬಲಿಮ ಪ್ರಶ್ನೆ ದಿಪ್ಪು. ಅಂಚ ತಾಡ್ ಒಂಜಿ ಕೇಂದ್ರ ಇತ್ತು. ಏನ್ ಮಾರೆ? ಅತ್ತ ಪೊಣ್ಣಗೆ ಬೇಲೆ ದಾದ. ಅವು ಅವು ಅವು. ಮದ್ಮೇಡು ತುಂಬಿ. ಏ, ಆ ದಾದ ಪಂಡಿ ಗೊತ್ತಾಯ್ತು. ಪನ್ನಿ ದಾದ. ಆ ಪಂಡಿ ಇಂಚ ಪಂಡ ಟೈಲರಿಂಗ್ ಬಂದು. ಆ ಟೈಲರ್ ಟೈಲರ್ಗೆ. ಈ ಬೊಕ್ಕ ಎಕಡೆ ದಾದ ಬನ್ನಿ. ಅತ್ತ ಮದ್ಮೇಡು ತುಂಬಲ ಟೈಲರ್ ಏನಂತ ಕೇಳಿ. ಈಗ ಅದು ಬಾಯಿ ಇಂದ, ಪೋಯ್ ಬಲ. ಚಲ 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 ಚಲ. ದಾದ. ಓಯ್ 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 ಎಂಚಿನ ಪೋಪುನ ಮದ್ಮೆ ಅದು ಕೂತಲ್ಲ ಒಂದು ಬದಿ ಬಂಗಾರ ಉಂಡ. ಇರಗಿದಾಗಿ ಇರಗಿದಾಗಿ. ಬದಿ ಬಂಗಾರ ಉಂಡ ಕೇಂದ್ರ ಕವರ್ಡು ನು ದೀಪ್ ಜಂಬೆ. ಅವು ಬಿಡು ಒಬ್ಬಿಡು ಕೇಳಿ ಕೇಳಿ ಆ, ಚಾ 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 ಕಾಸ್ ದಾಲ ಹೆಜ್ಜಿಗೆ ತಿರಿಗಟ್ಟದ ಮದ್ಮೆ ಅಪ್ಪನಿಗೆ. ಏ ಕಟ್ಟರೆ ಮದ್ಮಾರೆ ಒಂದು ಕಂಗಿಲ. ಬೊಕ ಇಂಜ ಪಂಡ. ಆ ಬನ್ನಿ ದಾದಾ. ದಾದಾ. ಆ ಬನ್ನಿ ಬದೀಚಿ ಬನ್ನಿ ಬಂಗಾರ ಉಂಡು ಬನ್ನಿ ನಾ ಕಾಕಾಜಿ ಕೊಡ್ದಾಣ ಮಸ್ತ್ ಕಾಕಾಜಿ ಕೊಡು ಬಲ ಪೋಯ್ನಮ್ಮ. ಎಡ್ಡೆ ಸಂಗತಿ ಬಾದಿ ಜಟ್ಟಿ ಕಾಂಡ ನೀವು ಬಂಗಾರ ಎತ್ತು ಪಾಡುವಾರು. ಬಂಗಾರ ಎತ್ತು ಒಬ್ರು ಪಾಡುವಾರು. ಅತ್ತೆ ನಿಕ್ಲೆಗ್ ದಾದಿಕ್ಕೆ ಜಕ್ಕೆ ದಾದಿಕ್ಕೆ ನಿಕ್ಲೆಗ್ ಏನು ಗಾಂದ? ಬಂಗಾರ ಒಬ್ರ ಪಾಡುವೆರ್ ಅತ್ತ ಇಂದಾ, ಒಂಜಿ ಕರಿಮಣಿ ಸರ, ಬೊಕ್ಕೊಂಜಿ ನೆಕ್ಲೆ ಸರ, ಕೊತ್ತಂಬರಿ ಸರ, ಜೀರಿಗೆ ಸರ, ಗಂಗಾ ಸರ. ನಕ್ಕೆರುಂಡ. ಒಯ್ಕೆ. ಗಂಗಾ ಸರಗು. ದೆಕ್ಕೆರೆ ಇತ್ತಿ ಮದ್ವೆದ ದೆಕ್ಕೆರೆ ಉಂಡು ಬರ್ಪರ. ಹುಷಾರಿಲ್ಲ. ದೆಕ್ಕೆರೆ ಹಾಕಿರ ಮತ್ತೆ ಯಾನೇನ ಅದು ದಾದ ಬಂಗಾರ ಬಾಡು. ಅಯ್ಯ ಬನ್ನಿ ಗಂಗಾ ಸರ ಪಂಡ ಅಂದಾಜ ನಿಕ್ಲೆಗ್. ದಾದ? ಗಂಗಾ ಸರ ಪಂಡ ನೇಲುನ ನೇಲುನ. ಏ ಗಂಗಾ ಸರ ನೇಲುನ. ನಿಕ್ಲೆ ಪುರ ಅಂದಾಜ ಒಂದವು. ಏ ಕಾಕಾಜಿ ಕೊಡ್ದಾಂಡ ಏತ್ ಪನ್ಪುಂಡು ನಿಕ್ ಬಲ ಪೋಯ್. ಏ ಛಾಯ್ ಸೀದಾ ಪೋಪುನೇನ ಒಂಜಿ ಕೇಂದ್ರ. ಅಂಚಿನ ಕೇಂದ್ರ ಮಾರವರ ಬೇಗ ಕೇನು. ಅಂಚತ್ ಮೇನ್ ತೂನಗ ಮಿಲಕನೆ ಕುಡೋರಿತ್ತಿ ಮಿನ ಅನ್ನೆತ್ತಿ ಯಾಲ ಯಾಲ ಪಿಕ್ಕಿ ಕೇಟುಗು ಪೋನಿ. ಅಯ್ಯ ಅಯ್ಯ ಓಪುನು ಓಲುಪುನು ಓ ದೇವ ಐಕ್ ಇಚ್ಚಿಗಾರಡ ಪೂಜೋಡಿಯ ಕಿರ್ಮುನೆ ಕಥ. ಓ ಸಾರಿ ಸಾರಿ ತಾಗಂಡೆ ಪಪ್ಪ. ಸಾರಿ ಅತ್ತು ಮಾರಿ. ಸಾರಿ ಓಲಿಪುನು ನಂದ ಫಾರಿನ್ ಫಾರಿನ್ಗೆ. ಫಾರಿನ್. ಫಾರಿನ್ ಫಾರಿನ್ ಡೋಲು. ಇರೇಗ ದಾಗಿ ಮಲ್ಲ ಗೊತ್ತಿತ್ತಲ್ಲ ಫಾರಿನ್ ಬಂದ್ ಬರತ್ತ ಪೋಪರ್ ಇದು. ದಾನೆ ಗೊತ್ತೇ ಅಂದಾನೆ. ದಾನೆ. ಫಾರಿನ್ ಒಂದು ಉಬಾರ್ದು ಒಂಚೂರು ಈ ಕರತ. ಉಪಾರ್ದಿ ಪಿಂಡ ಬಿಟ್ರೆ ಬೋಲಿ ಉಪಾರ್ದಿ ಕರ ಅವು ಫಾರಿನೇ ಅವು. ಬಕ? ಫಾರಿನ್ ಅವು. ಅವು ಪೆರ್ನಿ. ಪೆರ್ನೆ ಪೆರ್ನಾಡ ಐನ ಕೈತ್ತಲ ತಾವು. ಓ ದೇವ ಈ ಜನ ಬಿಟ್ಟು. ಓಲಾಂಡು ಓಲಾಂಡು. ಮಕ್ಕರಂಡು ಪಾಪ ಮಕ್ಕರಂಡು ಕುಡರ ಕುಡರ ಕುಡರ. ದಾದನೆ. ಉಮ್ಮ. ಮೂರ್ತಿ ಕುಲ್ಲದಾಂಡು. ಒಂದು ಮೂರ್ತಿ ಒಂದು ದಾದ. ಹಣ್ಣುಗಾಯಿ ಆಗಿ. ಕರೆಕ್ಟ್ ಹಣ್ಣುಕಾಯಿ ಅಂದಾಜೆ. ಮೂರ್ತಿ ಕುಲ್ಲಾದಿಲ್ಲ ಅಂಡ್ ಅಣ್ಣಗಾಯಿ ಹಾಕದಿಲ್ಲ ಅಂಡ್ ಬಲೆ ಪ್ರಸಾದ ಬಲೆ. ಪೋಯ್ ಪೋಯ್. ಗುಂತಲೆ. ಅಥವಾ ಸಪತ ಪಕ್ಷ ಖಾಲಿ. ಪದ ಪಕ್ಷ ಖಾಲಿ ಆಡು ಖಾಲಿ ಆಡು. ಆ ದಾದ ಬನ್ನಿ ಗೊತ್ತಾಯ್ತು. ದಾದ ಬನ್ನಿ. ನೇ ಇನ್ ಪದನ್. ಇಂಚ ಪಂಡ ಭಾರತ. ಹೋಯತ. ದೂರ. ಭಾರತ ಅಂಡರು. ಏ ಭಾರತಿ ಇಂಡಿಯಾ. ಅಲ್ಲಿ ಭಾರತ್ ಪನ್ಪುಳ್ಳೆ ಕೂಡ ಪರ್ರೆ ಉಂಡಿಯಾ ಪೋಯಿ. ಏ, ಉಂಡಿ ಅತ್ತವು. ಬಕ? ಇಂಡಿಯಾ ನಮ್ಮ ಭಾರತ ದೇಶ ಇಂಡಿಯಾ. ಓಲ್ ಇಂಡಿಯಾ. ನೇ ಬಕೀರು ಉಪ್ಪುಣಿ ಅಲ್ಪ. ಒಂಚೂರು ಇಂಚುಂತು. ನೇ ಇಂದು ಭಾರತ ಆಯ್ತಾ ತೀರ್ಥೊಂಜಿ ಎಲ್ಲಿಯ ಶ್ರೀಲಂಕಾ ಇದು. ಅವು ತೀರ್ಥೊಂಜಿ ಎಲ್ಲಿ ಅದಾಗ. ಅವು ಎಲ್ಲಿ ಅವು ಮಲ್ಲ ಅಂಡ ಭಾರತಕ್ಕೆ ತಾಗು ಜಂಚೆ ಎಲ್ಲಿ. ಇತ್ತನೆ ಮಿತ್ತಿನ ಮಸ್ತ್ ತಾಗೊಂದುಲ್ಲ ಇರತ್ತ ಅಲ್ಪ ತೀರ್ಥ ತಾಗೆರನ. ಕುಡಂಜಿ ಕುಡಂಜಿ ಇಂಕೊಂದು ಡೌಟು ಆಯ್ ಆತಿ ಎಲ್ಲಿ ಇಟ್ಟು ಮೀನ ಪಲ್ಯ ಎಂಚ ಕೊಲ್ದೆ. ಆ ತಿನ್ಲಿಟ್ಟೆ ಆಯನ ಪಳೆ ಇಂಚ ಕುಲ್ತೀನಿ. ನೇ, ಇಂಚ ಕುಲ್ತೀನಿ ಇರೇಗ ದಾಗಿ ಅದಕ್ಕೆ ಪ್ರಸಂಗ ಕಾಕಾಜಿ ಕೊಡು ದಾಂಡತ ಬರ ಪೋಯ್ ಮಾರೆ. ఎక్కువ కుడొంజి కేంద్రండు కుడొంజి కేంద్రండు అన్ని శ్రీలంక తప్పును ಬಣ್ಣಗದಲ್ಲ ಕಣ್ಣಪ್ಪೇನ ಪಾಪ ಬಣ್ಣಗ ಕಣ್ಣಪ್ಪ ಏನ ಆರ್ಟ್ ಹೊಟ್ಟೆ ಹೊಟ್ಟೆ. ಏ ಆಯ್ತ ಆಜಿ ಗ್ರಾಮನು ಸರಿ ಆಪುಂಡು ಬೇ. ಇರೇ ಗೊತ್ತುಂಡು ಐಕ್ ಮಂಡಿ ಬೆಚ್ಚದೆ ಆಜಿ ಗ್ರಾಮಡು ಸರಿ ಆಪುನಿಗೆ ಪಪ್ಪನ ಗುರ್ತದ ಡಾಕ್ಟರ್ ಉಳ್ಳೇರು. ಉಂಟಲ್ಲ. ಹಾ. ಆಜಿ ಗ್ರಾಮ್ ಸರಿ ಆಯ್ತು ನಾವು ಸರವಣ ಗೋಲ್ಡ್ ಜ್ವರ ಆಜನ ಪಂಡ ಆಂಜಿಯೋಗ್ರಾಮ್ ಬಂದು. Angiogram. Angiogram ಪಂಡ ಹಾರ್ಟ್ the ಸೀಕಲ್ ಹಾರ್ಟ್ ಹೊಟ್ಟೆ ಉಂಡತ್ತ. ಅಂದ್ ಸರಿ ಮಲ್ಪ ಒಂಜಿ ಮೆತ್ತಡವು. ಅಂದ್ರೆ ಆರ್ಟ್ ಹೊಟ್ಟೆ ಮೆತ್ತೊಡೆತ. ಅದು ಸಿಮೆಂಟ್. ಏ ಎಂಜಿನ ಮೆತ್ತರ ಸಿಮೆಂಟ್ ಅವು. ಬೊಕ ಇನ್- ಯಾನ್ ಪನ್ನಿ ಕ್ರಮ. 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 ಅವು ಬೇತೆ. ಬೊಕ ಅಂಬೆ ಬನ್ನಿ ದಾದ ಗೊತ್ತಾಂಡ. ದಾದವು? ಅಂಬೆ ಪನ್ನಿ ಇಂಚ ಟಿವಿ ಇಂದು. ಟಿವಿ. ಟಿವಿ ಕಣಪ್ಪೆಂದು. ಬೇತೆ ಬೇತೆ ದಾದ ಗಣ ಅವ ಐತೊಟ್ಟಿಗೆ ಬರ್ಪುಜ. ದಾದನೆ? ರಿಮೋಟ್ ಆತ ಬೊಕ ಇಂಜಿನ ಹೌದಾ ದೀಪಪ್ಪ. ಏ ಕೀಕೋ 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 ಕೀಕೋ. ಅವು ಕೀ ಕೊರನೆ ನೀ ನಮ್ನೆ ಕೊಪ್ಪುಂಡು ಮಾರ ಕೀ ಕೊಡ್ತಿನ ಸೀದಾ ಹೋಗು. ಏ ತಂಡಲ ನಿನ್ನ ಅಮ್ಮೆರತ್ತ. ದಾದಿಯ ಪೊಪ್ಪೆರ್ನ. ದಾದನೆ. ದಾದ ಹೌದಾದ. ಪೋಂಡು ಪೋಂಡು. ಫೋನ್ ಫೋನ್ ಬೈಚಿ ನಾನೇ. ದಾದನೆ. ಫೋನ್ ಬಂಡರ್. ಛೇ, ಪೋಂಡು. ಫೋನುಡು ಅಂಚ ಫೋನುಡು ಯಾನೊಂಜಿ ಕೇನು. ರಂಡಿಗೆ. ಈ ಫೋನ್ ಬರನ್ನೇಗ ಬಾಯ್ದೆ ಸತತ್ತು ನಾನು ಅತ್ತ ಬಾಯಿ ಬರನ್ನೇಗ ಫೋನ್ the ಏನು ಖಾಲಿ ಮೋನೆ ತೀರೆ ಫೋನ್ಗೆ ಆತ ಖರ್ಚು ಉಂಟು. ಮೋನ ತೀರೆ ಕನ್ನಡಿ ಜಂಬೆ. ಮೋನೆ ತೀರೆ ಕನ್ನಡಿ ಯಾರು ಗೆತ್ತ. ಅರೆ ದಾದ ಪನ್ನಿ. ದಾದ ಬನ್ನಿ. ಇಂಚ ಪಂಡ ದಾದ. ಮೋನೆ. ಮೋನೆಗೆ ಇಂಗ್ಲಿಷ್ ದಾದ ಅನ್ಪೇರು. ಫೇಸ್. ಫೇಸ್ ಇಂಚ ಪಂಡ ದಾದ. ಅವು ಈ ನಟ್ಟುನು. ಅಲ್ಲ ನಿನ್ನ ಅಮ್ಮೇರ್ ನಟ್ಟುನಿ. ಛೆ, ಇರ್ದಾದಿ ಬೇಜಾರ್ ದಾಲ ಇಜ್ಜಿ ಒಂಜೇ ದಿಕ್ಕಡ್ ರಡ್ಡ್ ಜನ ನಟ್ಟುಂಡ ಕಲೆಕ್ಷನ್ ಕಮ್ಮಿ ಆಪುನತ ಇರಂಚಿ ಪೋದು ನಟ್ಟು. ಹಾ ಸರಿ ಸರಿ. ಅಲ್ಲ ಏನೋ ನಟ್ಟದು ಕೆಟ್ಟವನ ಬೇ ಬೊಕ ಉತ್ತೋಗು ಪೋಪರ್ ಮುಲ್ತಲ ಏ ಅಂಚತ್ ಇಂಚ ಪಂಡ ದಾದಾ ದಾದಾ ಬುಕ್ಕು ಬುಕ್ಕು. ಅಂದು ಫೇಸ್ ಫೇಸ್ಲ ಬುಕ್ಕು. ಫೇಸ್ಬುಕ್ ತೀರಾಗಿ ಓ ದೇವ ಫೇಸ್ಬುಕ್ ತೀರ ಯಾನು ಕೊಡೋಂಜಿಕೇನ್ವೆ ಪೊಣ್ಣಿಂಚ ಸೆಟ್ ಆತೀನಿ ಐಟಿ ಭಾರಿ ಸರುಲ್ಲ ಅತಿ ಯಾನ್ ಆಯ ಪಣ್ಣೆಟ್ ಯಾನ್ ಉಳ್ಳೆ ಐತಿ ಆ ಎಂಗ್ ಕೊಂಜಿಲ್ಲ ಟಚ್ ಆಪುಜಿ ಅದ ನಿಕ್ಕಿಲ ಟಚ್ ಆಪುನ ಬೇ ಟಚ್ ಉಂಡು ದಾದಾನ ಕೊಡು ಈ ಸ್ಟೇಟ್ ಬ್ಯಾಂಕ್ ನಡು ತೋಡು ಮಗ ನಡುಟುಂತುಂಡ ಮಲ್ಲ ಮಲ್ಲ ಟಚ್ ಆಪುಂಡು ವಲ್ಲ ವಲ್ಲ ಅಯ್ಯೋ ದೇವ ದಾದಿ ಬಪ್ಪ ಬಸುಕ್ಕುಳು ಟಚ್ ಬಂದು ಕಿರ್ಪರಿ ಅಂಜ ಅಂಚತ್ತಿಗೆ ಕಾಕಾಜಿ ಕೊಡ್ದಾಂಡತ ಬಲ ಪೋಯಿನಮ್ಮ ಏ, ಏ, ಅಲ್ಲ, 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 ಒಯ್, ಆತಿ. ಒಂಜಿ ಬಾಯಿ ದೊಡ್ಡ ಲೇ ದಾದಿರ್ನ ಬಾಯ್ ದೊಡ್ಡ ಕೇನ್ನಿ ಹೊರ ಬೇಗ ಕೇನು ಮುಗಿಪ್ಲೆ ಕಾಕಾಜಿ ಸುಮಾರು ಕೊರ್ರು ದಾದ ಬಂಡ ದಾಗ ಕೋಲ್ ಬತ್ನ ದಾದ ಮಲ್ಪು ಸಮ ಗುಡ್ ಕ್ವಶನ್ ಪಪ್ಪ ಯಾನ್ಲ ನೀನ್ ಕೇನ್ ಗಾನಿತ್ತೆ ಫೋನ್ ಮಾಡ್ತಾನೆ ದಾದಾಂಪ ಬಾಯ್ ಬರ್ತಾನೆ ದಾದಾಂಪ ಗೊತ್ತಾಂಡ ಬಾಬನ ಭಕ್ತೇನಾ ಬಾಬನ ಭಕ್ತ ಅತ್ತಿಯೇ ಆಯ್ ಬನ್ನಿ ದಾದಾ ದಾದಾ. ಯಾನ್ ಎಲ್ಲ ಕ್ಲೋಸ್ ಫ್ರೆಂಡ್ಸ್ ಇಂದು ಆ. ಆಗ ಫೋನ್ ಬತ್ತುಂಡ ಆ. ಯಾನ್ ಫೋನ್ ಪಾತಿರ್ದೆ ಆಗ ಕೊರ್ಪು ನಿಂದು ಆಗ ಫೋನ್ ಬರ್ತಾನೆ ಆಡ ಆಗ ಪಾತಿರ್ತಿ ಆಡ ಕೊರ್ಪ ಆಡ ಕೊರ್ಪು. ಆಗ ಕೊರ್ನಲ ಆಗ ಪಾತ್ರ ಬಾಯ್ ಬರಡಿ ಯಾ ಬನ್ನಿ ದಾದಾ ದಾದಾ ಫೋನ್ ಪಾತಿರ್ದೆ ಕಟ್ಟು ಮಲ್ತ ಆಡ ಕೊರ್ಪು ನಿ ಬಂಡದು ಏತ್ ಸಲ ಬಂಡ ಆ ಕಡೆ ಜಕ್ಕೆ ಪಾತಿರ್ತು ಬಂದು ಬಲ ಪೋಯ್ ಏಯ್, ಒಂಜಿ ಒಂಜಿಗೆ ಏನ್ರ ಉಂಡು ಲೇ ಎಂಚಿನ ಒಂಜಿ ಕೇನೀರು ಎಂಚಿನ ಒಂಜಿ ಕೇನೀರು ಆ ಆಕೆರಜಿ ಆಕೆರಜಿ ಲೇ ಇರಗ ಪ್ರಾಯದ ಮರ್ಯಾದೆ ಕೊರೊಂದಲ್ಲ ಗೊತ್ತಾಗತ್ತೆ ಇರಗ ಐಟೊಂಜಿ ಬಚಾವಾಯೆ ಲೇ ಒರಿ ಪಾಪದ ಕಾಕಾಜಿ ಕೊರ ಬೆಳಗ್ಗೆ ಈ ನಮ್ಮನ ಸೇಲ ಕಟ್ಟವ್ರದ ದಾದೆ ನಿಕ್ಲ ಅವಸ್ಥೆ ಇರ ಮಗಲ್ಲ ಪ್ಲೇ ನಿಕ್ಕಿಗೆ ನಿಕ್ಕಿಗೆ ಎಂಕ ಎಂಕ ಡಬಲೆ ಏನ್ ಕುಲೆ ದಾದೆ ಅವಸ್ಥೆ ಇದೆ ನಿಕ್ಲು ಮನುಷ್ಯರ ನಿಕ್ಲು ನಿಕ್ಲು ಮನುಷ್ಯರೇ ಹೌದು. ಆ? ಒರಿ ಈ ಕಾಕಾಜಿ ಕೊರ ಬಣ್ಣಗ ಈ ನಮ್ಮನ ನಿಕ್ಲು ಪೆರ್ಚಿ ಕಟ್ಟವ್ರತ ತತ್ತನ ತತ್ತನ ನಿಕ್ಕು ಬಂಡ ತಪ್ಪುಣ್ಯ ಅಲ್ಲ ನೀನು ಅಮ್ಮೆರಲೆಪ್ಪ್ಯಾ ಎಂಕ್ ಎನ್ನ ಈ ಉಳ್ಳತ ಉಳ್ಳತ ಉಳ್ಳೆ ಲೇ, ಇರ್ನ ಮಗಕ್ ಮದಿಮೆದ ಪ್ರಾಯಗ ಬೈದಿ ಆನ ಮದಿಮೆ ಅಂತೇಳಿ ಫಸ್ಟ್ ಬರೀ ಊರಿ ಇದೆ ಕಾಕಜಿ ಬರ್ತೈತಿ ಆನ ಮದ್ಮೆದ ಬಗ್ಗೆ ನಿಕ್ ಜಕ್ಕೆ ಪಾತ್ರ ಅಗತ್ಯ ಇಜ್ಜಿ ಗೊತ್ತಾಗತ್ತೆ ಆಂಡಪ್ಪ ಲೇ ಆಯ್ತುಲಿ ಆನ ಸ್ವಂತ ಕಾರ್ ಮಿತ್ತುಂತದೆ ಲೇ, ಸ್ವಂತ ಕಾರ್ ಬಂಡ ದಾದ ಆಯೆ ಆಯನೆ ಬೆಂದದಾಗ ಬೋಡೈನೆ ಮಲ್ತೊಂದುಲ್ಲ ಎಂದು ಉಂತೆ ಆತ ಪೂರ ಪುಷ್ಪಂತ ಮಾತಾಡ್ಚೆ ಎಲ್ಲ ಬೆಂದದು ಮಲ್ತದೆ ದಾದಿನಿ ನೇಮೋಳು ರವೆನ್ ಮಾತ್ರ ಮಲ್ಕೊಡತ್ತಿ ಲೇ ನನ್ನ ಮಿನಿ ಆ ಕಾಕಜಿ ಕೊರ ಬಣ್ಣಗ ನಿಕ್ಲಿ ಜಕ್ಕೆ ಪಾತಿರತ ನಿಕ್ಲೆ ದಾಯಿಗೆ ಅದಕ್ಕೆ ಪ್ರಸಂಗ ದಾಯಿಗೆ ನಿಕ್ಲೆಗೆ ಮದಿಮೆ ಓಲು ಪೊಣ್ಣೆ ಅಂಚಿನ ಮಲ್ಪುನಿ ಪೊಣ್ಣನ ನಿಲ್ಲು ಒಲ್ಪ ಪೂರ ಆ, ಲೇ ಒಂಜಿ 25 ಕ್ವಶನ್ ಏನು ಬರತ್ತೆ ಸ್ಟಾಪ್ it ಇರುವತ್ತೈನತ್ ಇರುವತ್ತು ಮೂಚ್ ಡ್ಯಾ ಇರುವತ್ತೈದು ಆಡಿ ಇರುವತ್ತು ಮೂಜ ಆಡು ಕ್ವಶನ್ ಕ್ವಶನ್ ಅತ್ತ ಸರಿ ಸರಿ ಕ್ವಶನ್ ಇವು ಆ ಮದುವೆದ ಕಾಕಾಜಿ ಕೊರಿಯನ ಹಾ. ಐಟ್ ಫುಲ್ ಡೀಟೇಲ್ಸ್ ಉಂಟು ಗೊತ್ತಾನತ ನಿಕ್ಕುಲು ಮದಿಮೆಗೆ ರಡ್ಡು ಜನ ಬಲಿ ತಿರ್ತದಲ್ಲ ಬರೆತೀನಿ ತಿರ್ತದ ಬರೆತ್ತಿನ ನಿಕ್ಕಲು ಬರ್ಬರ ಮರ್ಯಾದಿರು ಬಲಿ ಗೊತ್ತಾನತಿ ಬತ್ತದು ಆಗ ರಡ್ಡು ಅರಿ ಬಿರ್ಕುದು ಆಶೀರ್ವಾದ ಮಲ್ಪುಲೆ ರಡ್ಡು ಒಣಸು ಮಲ್ತು ಪೋಲೆ ನಿಕ್ಕಲೆಡ ಪಾತಿರೋತ ಎಂಕ್ ಮರಲು ಏ ಬಲ ಪೊಯ್ಯ ಉರ್ಲಿ ದಾದಾನ್ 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 ಬಾರ ಸೋಕುಲ್ಲ ಪೊಣ್ಣು ಆನ್ ಮಂತ್ ಐಸ್ ಆನ ಪೊಣ್ಣ ಆಗ ಮತ್ಮೆ ಅಪ್ನ ಪೊಣ್ಣು I love in message ಅಂತೀನಿ ಐಕೆ ಬುಲಿಪು. ಐಕೆ ಕೋಸಿಟ್ಟು ಸೆಳಿಪಾಡು ನೇ ರಿಕ್ಸದಾರೆ ಮಕ್ಕರ್ ಗೊತ್ತುಂಡ ಆಗ ಮತ್ಮೆ ಅಪ್ನ ಪೊಣ್ಣು ಆಗ I love in message ಅಂತೀನಿ ಆ ಬುಲ್ತು ಮದ್ನೆ ಅಪ್ಪನ ಪೊಣ್ಣ ಆಯ್ನನಿ ಬೊಕ್ಕ ಬುಲಿಪುಂದೆ ಮೊಬೈಲ್ ಎಣ್ಣೆ ಮಂಗಳೂರಿನ ವಿಜಯ್ ಪಿಯೋ ಮಾಲ್ನಲ್ಲಿರುವ ಎಲ್ಇಡಿ ಝೋನ್ ಗ್ರಾಹಕರ ಅತ್ಯುತ್ತಮ ಸೇವೆಗೆ ಹೆಸರಾದ ವಿದ್ಯುತ್ ಉಪಕರಣಗಳ ಮಳಿಗೆ. ಹೆಸರಾಂತ ಬ್ರ್ಯಾಂಡ್ಗಳಾದ ಫಿಲಿಪ್ಸ್, ಮ್ಯಾಸ್ಕಾನ್, ಲಾಫೆಟ್, ಎಲ್ಇಡಿ ಲ್ಯೂಮ್ ಇನ್ನೂ ಅನೇಕ ಕಂಪನಿಗಳ ಉತ್ತಮ ಗುಣಮಟ್ಟದ ಉತ್ಪನ್ನಗಳು ನಮ್ಮಲ್ಲಿ ಆಕರ್ಷಕ ಕಡಿಮೆ ದರದಲ್ಲಿ ದೊರೆಯುತ್ತವೆ. ಆಕರ್ಷಕ ಅಲಂಕಾರಿಕ ತೂಗುದೀಪಗಳು, LED chandeliers, wall lights, LED mirrors, water heaters, BLDC fans. ಇದರೊಂದಿಗೆ Crompton, Atomberg, Orient fans, AO Smith purifier ಸ್ಪರ್ಧಾತ್ಮಕ ಬೆಲೆಯಲ್ಲಿ ದೊರೆಯುತ್ತವೆ. ನುರಿತ ತಜ್ಞರಿಂದ ಸರ್ವಿಸ್ ಕೂಡ ಲಭ್ಯವಿರುತ್ತದೆ. ಹೆಚ್ಚಿನ ಮಾಹಿತಿಗಾಗಿ ನಮ್ಮ ಶೋರೂಮ್ ಎಲ್ಇಡಿ ಝೋನ್ ಅನ್ನು ಸಂಪರ್ಕಿಸಿ.